ವಿಡಿಯೋ ಯೂಟ್ಯೂಬ್ ನೋಡಿ ಮಾಡ್ತೇನೆ ಅಂಚನೆ ಏನು ಲೈವ್ ಇರ್ತಕ್ಕ ಒಂಜಿ ಥ್ಯಾಂಕ್ ಯು ಮಾಡೋದ ಅದಕ್ಕೋಸ್ಕರ ಒಂಜಿ ಜಸ್ಟ್ ಒಂಜಿ 1 hour ಲೈವ್ ಬರ್ತಾನೆ ಸೊ ಚಾನಲ್ ಶುರು ಮಾಡಿ ಒಂಜಿ ಆಲ್ಮೋಸ್ಟ್ ನೆಕ್ಸ್ಟ್ ಜೂನ್ 1 ವರ್ಷ ಬರ್ತಾನೆ ಸೊ 1 ವರ್ಷ ಉಲಾಯ್ಡ್ 1K ಸಬ್ಸ್ಕ್ರೈಬರ್ ಅದೆಲ್ಲ 4,000 ವಾಚರ್ ಅವರ ವಾತಿಗೆ ವಾಯ್ಕ ಚೂರು ಪೇಮೆಂಟ್ ಬರ್ಪಣಂಚಿನ ಪ್ರೋಸೆಸ್ ಆವು ಸೊ ಐಕ್ಲ ಒಂಚೂರು ಕಾಪುಗ ಸೊ ಆ ಒಂಜಿ ಉಳ್ಳಾಯ್ತು ಸೊ ಮಸ್ತ್ ಖುಷಿ ಅವನದು ನಿಗ್ಲ ಈ ರೀತಿ ಐಕೊಂಜಿ ಸೊ ಏನು ಕೂಡ ಒಳ್ಳೆಯದಕ್ಕಂತೆ ಇವರ ಕೇಕ್ ಕೂಡ ಕಟ್ ಮಾಡ್ತದ ಆಂಡ್ ಸೊ ಒಂಚೂರು ಜಸ್ಟ್ ಲೈವ್ ಬರ್ತಾನೆ ಹೆಣ್ಮರ ಆಂಡ್ ಇರೋರು ಜೋರು ಬರ್ಸಲ ಬರೋದುಂಟು ಕೆಲ ಟೈಮ್ ಬರೋಡ ದಯಪಂಡ ನಮ್ಮನ್ನ ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಗಲ್ಲ ಗಂಟೆ ಕಂಪ್ಲೀಟ್ ಆಗಿ ಅದಕ್ಕೋಸ್ಕರ ಒಂಜಿ ಲೈವ್ ಬರ್ತದೆ ಅನ್ಕೊಂಡ ಆತ್ ಐದು 3 hours ಲೈವ್ ತಿಕ್ಕೊಂಡು ಸೊ ಅದಕ್ಕೋಸ್ಕರ ಇನ್ನು ಲೈವ್ ಬರ್ತಾನೆ ನಿಗ್ಲ ಚಾನಲ್ ಅಂಚನೆ ಇನ್ನಿತರ ಒಂಜಿ ದಿನ ಖಂಡಿತವಾಗ್ಲೂ ಅವು ಸಕ್ಸಸ್ಫುಲ್ ಆಗ ಚಾನ್ಸ್ ಉಂಟು ಬಡ ಒಂಜಿ ವಿಡಿಯೋ ಯಾರು ವೈರಲ್ ಆಗ ಸೊ ಒಂಜಿ ವಿಡಿಯೋ 2 ವಿಡಿಯೋ ವೈರಲ್ ಆಗ ನಿಗ್ಲು ಫುಲ್ ಸಕ್ಸಸ್ಫುಲ್ ಆಗದ ಅರ್ಥ ಸೊ ಅದಕ್ಕೆ ನಮ್ಮ ಎಡೆ ಕಂಟೆಂಟ್ ಕೂಡ ಫಾರ್ವರ್ಡ್ ಆಗ್ತದೆ ಸೊ ನನ್ನಂತೆ ಒಂಜಿ ಕಂಟೆಂಟ್ ಬೇಸ್ಡ್ ವಿಡಿಯೋ ಮಾಡ್ಕೊಡೋದು ನಿಗ್ಲ ಉಳ್ಳ ಸೊ ಕೆಲವು ಟೈಮ್ ತಿಕ್ಕುಜಿ ವಿಡಿಯೋ ಮಾಡ್ತೀರ ಅದಕ್ಕೋಸ್ಕರ ಟ್ರೈ ಮಾಡ್ಬೋದಿಲ್ಲ ಇಂಚಿನ ಮನ್ಕೊಡಿ ಜನಕ್ಲೆಗ್ ಇಂಚಿನ ಕಂಟೆಂಟ್ ಮಂತ್ರ ಇಷ್ಟ ಹಾಕೊಂಡು ಆ ರೀತಿ ಸೊ ಅಂಚೆ ಕೂಡ ಸಂಗತಿ ಎಷ್ಟೊಂದು 3 ಮೆಂಬರ್ಸ್ ಇತ್ತೆ ಹೊರಡಿ ತೋದಲ್ಲೇ ಸೆಲೆಬ್ರೇಷನ್ ಒಂಜಿ ಕಮೆಂಟ್ ಬಂತು ತೆರಿಪಳೆ ನಿಗ್ಲ ಚಾನಲ್ ಮಿನಿ ಒಂಜಿಗೆ ಸಬ್ಸ್ಕ್ರೈಬರ್ ಆಂಡ ನಿಗ್ಲ ಆ ಒಂಜಿ ಮೂಮೆಂಟ್ ಸೆಲೆಬ್ರೇಷನ್ ಮಾಡ್ಬಿಟ್ಟೆ ಸೊ ದಯಪಂಡ ನಮಕೊಂಜಿ ಆತೊಂಜಿ ಒಂಜಿ ಆ 1,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ತು ಒಂಜಿ ಖುಷಿ ಆಗ್ಬೋದು ಎಸ್ ಏನೊಂಜಿ ಅಚೀವ್ ಎಲ್ಲ ಒಂಜಿ ಅಚೀವ್ಮೆಂಟ್ ನನಗೆ ಸೊ ಅಂಚಿನೊಂಜಿ ಪ್ರೋಸೆಸ್ ಇನಿ ಆಗ್ತದೆ ಅದಕ್ಕೋಸ್ಕರ ಒಂಚೂರು ಲೈವ್ ಆಗ್ತದೆ ಪಾತ್ರನಲ್ಲ ನಿಗ್ಲಿ ಪೂರ ಥ್ಯಾಂಕ್ ಯು ಮನೆಯಲ್ಲ ಸತ್ಯ ಗಂಟೆ 8
ಪಾಡಿ ಜನಕ್ಕೆ ಉರಿ ಮಾತ್ರ ತೂಗುದಿಲ್ಲ ದಾಲಜಿ 1K ಸಂಭ್ರಮದ ಒಂಜಿ ಖುಷಿ ಆಗ್ತದೆ ಅದಕ್ಕೋಸ್ಕರ ಲೈವ್ ಅಂತ ಪಾತ್ರನಲ್ಲ ಪಣಿತ ನೆಟ್ವರ್ಕ್ ಜೊತೆ ಪ್ರಾಬ್ಲಮ್ ಉಂಟು ಸೊ ಅದಕ್ಕೋಸ್ಕರ ವಿಡಿಯೋ ಕರೆಕ್ಟ್ ಕರೆಕ್ಟಾಗಿ ತೋರಿಸಿ ಫೈನಲಿ ಕೇಕ್ ಕೂಡ ಕಟ್ ಬಂದಿಲ್ಲ ಹಿಂಗದಾಂಡು ಚೂರು ಕರಾರ ಹೋದನೆ ಟ್ರಾಸಿ ಏರು ಪೂರ ಒಳ್ಳೆ ಇರ್ತಿತ್ತು ಜನಕ್ಕೆ ಬಾರಿ ಥ್ಯಾಂಕ್ ಯು ಇಟ್ಸ್ ಮೈ ಚಾಯ್ಸ್ ಒಂಜಿ ಕಾಮೆಂಟ್ ಕೊರಿಯರು ಓಕೆ ನಿಗ್ಲ ಪೂರ ಸಪೋರ್ಟ್ ಉತ್ತರದವರ ಈ ರೀತಿ ಯಾರ ಒಂಜಿ ಕಾರ್ ಮಾಡಿ ಸೊ ಥ್ಯಾಂಕ್ ಯು ಅಗ್ಗಲ್ಲ ಆಯ್ನಾತ್ ಜನಕ್ಕೆ ಶೇರ್ ಮಾಡ್ಬಿಡಿ ಆಯ್ನಾತ್ ಶೇರ್ ಮಾಡ್ಬಿಡಿ ಆಯ್ನಾತ್ ತೋಳೆ ಆಯ್ನಾತ್ ಸಪೋರ್ಟ್ ಮಾಡ್ಬಿಡಿ ಇಷ್ಟ ವಿಡಿಯೋ